ಸೊಲ್ಮೇಲೆ ಮಾತಿರೆಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ನಾನು ಮಸ್ತ್ ದಿನದಕ್ಕ ಏನಿತ್ತೆ ವ್ಲಾಗ್ ಮಲ್ತಂದಲ್ಲ ಸುಮಾರು ಸಮಯ ಉಂಡು. ಎನ್ನ ಮೊಬೈಲ್ ಒಂಜಿ ಹಾಳಾದಿತ್ತಂಡು ಅಂಚ ವ್ಲಾಗೆ ಮಲ್ಪರ ಒಂದಿತ್ತುಜಿ ಮೊಬೈಲ್ ರಿಪೇರಿ ಅದು ಒಯ್ದುಂಡು ಕಾಮನೆ ಬಿಲ್ಲು ಬೂರ್ದು ರಡ್ಡು ಬೂರ್ದಿತ್ತಂಡ್ರೆ ರಡ್ಡು ಒಂಜಿ ಮಿತ್ತುಡುಂಡು ಅಂತೆ ಅವು ತೋಜುಜಿ ಮಾಜೊಂದು ಬರ್ತುಂಡು ಮುಲ್ಪ ತೋಜೊಂದುಂಡು ರಡ್ಡು ಭಾರಿ ಪೊರ್ಲು ತೋಜದು ನಾವು ಕಲರ್ ಪೂರ ಭಾರಿ ಸೂಪರ್ ಇತ್ತಂಡು. ದುಂಬುಲಕಾಯಿ ಒಂದಿತ್ತಂಡು ಬರ್ಸಲ ಬರಂತುಂಡು. ಕಾಮನ ಬಿಲ್ಲು ಕಮಾನು ಕಟ್ಟಿದೆ. ನವಿಲುಂಡು ಭಾರಿ ತೂಪುಂಡು ನಾನು ಪೋನಾಗ ತೂಂದುಂಡು ಅಂಚಿ ಇಂಚಿ ಪೋಪುಜಿ ಜನ ಕೆಲವು ತೂಯಿಬೆಟ್ಟಿಗೆ ಪೋಪ ನಮ್ಮನ್ನು ತೂಯಿಬೆಟ್ಟು ಒಂದು ಅಂತೆ ಮನೀಪನ ತೋಂದುಂಡು. ಇತ್ತೆ ತಿರ್ಗಂಡು ಅಂಚಿ ಪೋಪು ನಂದು ಪೋಂಡು ಪೋಲು ತೊಂಡಲೆಲ್ಲ ನವಿಲಿತ್ತೆ ಉಲ್ಪ ಪೋಂಡಲ ತಿಕ್ಕುವ ನೆಟ್ಟೆ ನವಿಲ್ಲ ಮಸ್ತುಲ್ಲ ಬೊಕ್ಕ ಹುಚ್ಚುಲ್ಲ ಉಲ್ಲ ಪೆರ್ಮಾರಿ ಮರ ಅಂಜಿ ನವಿಲಿನ ಪತ್ತದುಂಡು ಕೆತ್ತಿದಿ ಇದು ಕುಲ್ದಿತ್ತನಿಗೆ ಇನ್ನು ಪತ್ತದಿತ್ತಂಡು ಸೀದಾ ಪೋಂಡು. ಹೋಂಡು ಸೀದಾ ಅಂಚಿಡೊಂಜಾರೆ ಬುಲ್ಪುನ ಕೇಂದ್ರ ಸೀದಾ ಪೋಂಡು. ನೀರು ಹೆಜ್ಜಿ ಸುದೇಟು ಪೂರ ನೀರು ಆಜಿದಂಡಿತ್ತೇನೆ. ಬೆಂಡೆಕಾಯಿ ಆತುಂಡು ರಡ್ಡೆ ಗಿಡ ಇಪ್ಪುನ ಮುಜಿ ಹಾಲು ಆತುಂಡು ಕೆಂಬುಡದ ಬೂರು ಹೂವು ಮಸ್ತ್ ಆತುಂಡು ಕಾಯಿ ಒಂಜಿಲ ತೋಜು ನೀನೆ ನಾನು ಅವಡು ತೋಜುಂಡು ಒಂದು ಗಿಡ ಉಂಡು ಸುರೆಕಾಯಿ ಇಲ್ಲಿ ಗಿಡ ಹಾಕೊಂಡು ಆಗ್ತೈತೆ. ಮುಂಚಿದ ಗಿಡ ಅಮ್ಮ ನಡ್ತಿನ ಪದುಪ್ಪೆ ಕೆಂಪು ಪದುಪ್ಪೆ ಬಚ್ಚಿರದ ಗಿಡ ಬಚ್ಚಿರದ ಬಳ್ಳಿ ಅಪ್ಪ ನಡ್ತಿನ ಬಚ್ಚಿರ ನನಗೆ ಅಪ್ಪ ನೆಜ್ಜಿರು ತಿನ್ನಲ್ಲ. ಕಂಜಿ ಬಾರೆ ಕೈಲು ಆಡ್ದುಂಡು ಎಂಜತ್ತು ಸುಮಾರು ಉಂಡು ಒಂದು ಕೆಂಚಿನ ಅಂಟನ ಮುಂಚಿಗೆ ಒಂದು ಗಾಂಧಾರಿ ಮುಂಚಿ ಆತ ಗಾಂಧಾರಿ ಮುಂಚಿ ಆಯ್ತು ಪರಂದು ಒಂಜಿಲೆಜ್ಜಿ ಪೂರ ಪಕ್ಕಿಲ್ ತಿಂತ ಒಂಜಿ ಆವರ ಬುಡ್ಪುಜಿ ಪಕ್ಕಿಲ್ಲ ತಿನ್ಪ ಕೋರ್ಲುಲ ತಿನ್ಪ ಗಮ್ಮತ್ತಾದಿತ್ತಂಡು ಪೂರಾ ತಿಂತ
ಒಂದೊಂಜನ ರಾತ್ರಿ ರಾಂಡ ಗಿಡ ಒಂಜಿ ಚಿಗುರು ಬೈದನ.